बार जॉली अक्षा jump fast come अरे भाई पुण्याला ವೆಲ್ಕಮ್ ಬ್ಯಾಕ್ ಟು ಪ್ರಬುದ್ಧ ಫಿಲ್ಮ್ಸ್ ಮಾತಾಡಿ ನಮಸ್ಕಾರ ಇನ್ನು ಆ್ಯಕ್ಚುಲಿ ಮುಂಬೈ ಎಪಿಸೋಡ್ ಒಂದಿಲ್ಲ ಅವಳು ಆ್ಯಕ್ಚುಲಿ ಎಡಿಟಿಂಗ್ ವರ್ಕ್ ಉಂಡು ಸಿಸ್ಟಮ್ ಪೂರ ಪ್ಯಾಕ್ ಮಂತೆ ಮಂತ್ರ ಎಪಿಸೋಡ್ ಒಂದಿಲ್ಲ ಇತ್ತೆ ಒಂಜಿ 20 ನಿಮಿಷ ಗಾಡಿ ವರ್ಕ್ ಉಂಡು ಇದಾಡುವೆ ಡಿಕ್ಕಿ ಅಪ್ಪ ರುಗ್ಲೆ ಡಿಕ್ಕಿದೆ ಒಲ ಇಡು ಅಯ್ಯ ಬತ್ತೇರು ಬಲೆ ಹಾಯ್ ರಾಯಲ್ ಏನ ಪುದಾರ ಅನ್ನ ಪುದಾರಲ್ಲೇ ಕಂಟೆಂಟ್ ರಾಯಲ್ ಮಗದಾನೆ ಒಂಜಿ ದಿನ ಆಡ ಚಾಕ್ಲೇಟ್ ಕೊಡು ದಿಂಜಿ ಬಾರ್ದ ಚಾಕ್ಲೇಟ್ ಕೊರಾಡ್ ಮಾರಿ ಶಿರಡಿ ಗಾಡ್ ಬಂದು ಸಿರ ಬೈನಿ बारका फाता जिरा सीधा मुंबई के इंच ಹೊಡಿ ಬಾಬಿ ನಮ್ಮ ಬಗಂಜಿ ಇಂಜತ ರಾಯಲ್ ಮಳೆ ಉಂಟು ಮಾರೆ ಓಪನ್ ಐತೆ ರಾಯಲ್ ಬತ್ಲೆ ಒಂದು ವರ್ಕ್ ಹೊತ್ತು ಬಾರಿ ಖುಷಿ ಇಟ್ಟಿರ್ಲಿ ರಾಯಲ್ ರಾಯಲ್ ಬಡಮೆ ಓಲಾ ಮನಿ ಪತ್ತೊನ್ನೆ ಮಾರೆ ಬುಡೊಡ್ಚು ರಾಯಲ್ ಇದು ಫೋಟೋಗೆ ಪೋಸ್ ಕೊಡ್ಲಿಕ್ಕೆ ಆತ ನಾನು ಅದಾ ಏ ರಾಯಲ್ ಎಣ್ಣೆ ನಾಲ್ದಿ ಬರ್ತವೆ ರಾಯಲ್ ಅರೆ ಅಯ್ಯ ಇದ್ರ ತಗೊಂಡು ಲೆತ್ತೆ ಗಾಡಿ ಮೊದಲ ಅಲ್ಲ ರಾಯಲ್ ಹೌದು ರಾಯಲ್ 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 ಹೋಗ ಎಂಚ ಮುಂಡಿರ ಇತ್ತೆ ಮುಂಬೈ ಗಾಡಿ ಬಿಟ್ಟಾಗ ಮುಂಬೈ ಬಾರಿ ಜಾಲಿ ಚಳಿ ಜ್ವರ ಚಳಿ ಅಂತ ಜೋರು ರಾಯಲ್ ಓ ರಾಯಲ್ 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 ಏನಯ್ಯ ಹಾ ರಾಯಲ್ ಕೂಲಿ ಹಾಕಿ ನಿಂತದೆ ಒಳ್ಳೆ ತುಂಡು ಆಟ ಕೊಡಿ ಅಂತ ಮಾತ್ರ
Timpana musuh Satara Ghat section. Satara Ghat. ನೀರು ಬೋರ್ನಾಥ ಊರ್ದ ಬರ್ಸ ಉಂಟು ದಪ್ಪ ದಪ್ಪದ ಬರ್ಸ ತೆಲುಗು ಬರ್ಸ ತೂನ ಹಿರೇ ಗೊತ್ತಾಗ್ತದೆ ತಲೆ ಫೈನಲಿ ಮುಂಬೈಡಲ್ಲೇ ಕೋಡೆ ಬಯ್ಯ ರೀಚ್ ಆಗ್ತೀನಿ ಕೋಡೆ ಬಯ್ಯ ರೀಚ್ ಆನಾಗ ಚೂರು ಲೇಟ್ ಆಗ್ತದೆ ಅಂಚೆ ಕೋಡೆ ಬಯ್ಯ ಇನ್ನೂ ಒಂಥರ ಆಯ್ತು ಇನ್ನು ಆ್ಯಕ್ಚುಲಿ ಸ್ಟುಡಿಯೋ ಮೂಲ ಮುಂಬೈಗೆ ಸೆಟಪ್ ಮಾಡ್ತದೆ ಎಡಿಟಿಂಗ್ ಸಿಸ್ಟಮ್ ಪೂರ ರೆಡಿ ಮಾಡ್ತದೆ ಎಡಿಟಿಂಗ್ ಆಗೋದುಂಟು ಅಂಚನೆ ಎಲ್ಲ ಕಾಂಡೆ ಆಟಿ ಅಮಾವಾಸ್ಯೆ ಮುರ್ಕಾರ ಚೂರು ಔಟ್ ಸೈಡ್ ಹೋಗೋದಿಲ್ಲ ಮುಲ್ಪನೆ ಬೀಚಿಗೆ ತುಕ ಕಾಣಬರ ಗಮ್ಮತ್ತಪ್ಪ ಅವ್ನು ತುಂಬ budak Kulu second Kulu man jump run jump yes ದೂರ ಇದೀನಿ ಕೆಲವೇ ನಕ್ತಿ Aksha. ಈನೆಕ್ ಬೈದಿ ನೀನೆಕ್ Yela namase meyerek. ಏನೇ ಅಕ್ಷ Adi namase. Aksha AKSH. ಒಂದಾಯ್ತು ದೋಸ್ತ್ ಒಂದು ಪಾತಾರ ಒಂದು ಪಾತಾರ ಬರ್ಕ ಬಾಯಿ ಬಾಜಿರ ಮಂಡ್ರಿ ಇದಕ್ಕೆ ಭಾರಿ ಖುಷಿ ಅದು ನೀನು ಅಕ್ಸಾ ಬೀಚ್ ಬೈದ ಅಮಾವಾಸ್ಯೆ ಮುರ್ಕಾರ ಜಮ್ಮಕಲ್ಲಿಗೆ ಅಮಾವಾಸ್ಯೆ ಮುರ್ಕಾರ ಬೈದ ದಾರಲ್ಲಿ ತೋಲಿ ವೀರ್ಸೂರ ಎಂಚೊಂದು ಬೀಚ್ ಕ್ಲೀನ್ ಉಂಡು ಆ್ಯಕ್ಚುಲಿ ದಾಲ ಆತ ಗಲೀಜು ದಲಜ್ಜಿ ನೀರು ಅಂತ ಕಮ್ಮಿ ಉಂಡು ಇಜಿನ ಇಡೇ ಮುಟ್ಟ ನೀರು ಉಪ್ಪುಂಡು ಆ್ಯಕ್ಚುಲಿ ಇಡೇ ಮುಟ್ಟ ನೀರು ಬರ್ಪುಂಡು ಆತ ನೀರು ಕಮ್ಮಿ ಉಂಡುಗೆ ಈಗ ತೊಟ್ಟ ಗಿರ್ತಾರದು
दाला कंद जेर निकलेगी यार भाई नीर भाई बोले हमारे से मुक्का निकल रहा चल रहे शू पता अब ಒಂದು ನೀರು ಕಟ್ಟಾವ ನಾನು ಏ ರಾಯಲ್ ಏಯ್ ಪಿಂಕ್ ಅಂದೆ ಕೊಂಚ ಏ ರಾಯಲ್ ಜಂಪ್ ಅವನ್ ಜರ್ಪರ ಕ್ರೈಡೆ ಓಡಬಲ್ಲ ಸರಿ ಒಂದಂತ ಹೋಡಿಗೆ ಉಂಟು ದದಲ್ಪುಂಬೆ ನೀರು ದದಲ್ಪುಂಬೆ ಲೆಪ್ಪು ನೀಗ ಅವಳ್ಬೋದು ಲೆಪ್ಪಲೆ ಅವಳೆ లాగాడ అప్పుడు స్విమ్మింగ్ మరే ఏయ్ బల వేగ కమ్ సిరే వరసురు అండి కమ్ ఫాస్ట్ రన్ బల రన్ వా కమ్ సిరే వర అయితే కొత్తాను బర్రె జంప్ నీళ్ళు మురుకుదు వాళ్ళే ఓలి యా నుంచి తల్తోన్న మాత్రం యా నీరు మండవలు మేరే సౌమ్యక్క మురుకుదు వాళ్ళే నీరు వై गटर या मोसे को मुर्गी दिन एंगल करनाय का नाही जंप जंप అవుల్ జంప్ ఆర్రవెత్తు ఇడే కన్నా అవత తున్ను మల్త వాడరాదు దగ దగ बोले फास्ट बारी जाली बोट वाला रेडी रायल कम रायल फास्ट हां कम मेरे अच्छा बिहार तो जा रहा है आई गोतांडी इर स्लो वाल पर मस्ती नहीं तो दो वाड़ी दे रहा चिक्कू हां जंप आउल जंप हां बोल काय नाही ना बोलून रे यार बोले ए क्या उधर रायल कम बुड़दो मेरे तक मेरे बता पड़ो दोनों जी फास्ट ना रायल आर नडे पो कैच रन अव्वल तात मेर बोले बाकी बतले बेगा अक्का सुका వైపులే అంచాబజీ వైపుడు పందలే వైపులే అంచా ಅಲ್ಲ ವೈಪು ಅಲ್ಲ ಇಲ್ಲ ನೆಟ್ಟಿಗೆ ಎಂಡ್ ಮಾಡ್ತಿಲ್ಲ ಆ್ಯಕ್ಚುಲಿ ವೀಡಿಯೋ ತೋರಿನಾಗಲ್ಲ ಏನಾಯ್ತು ಶೇರ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಪ್ಲೀಸ್ ಸಪೋರ್ಟ್ ಮಾಡ್ತೀನಿ ಬಾಯ್